ಹಾಯ್ ಮಾತೇರಿಗ್ಲಾ, welcome welcome the channel. ಎಂಚಲ್ಲರ್ ಮಾತಿರ್ಲಾ ಮಾತಿರ ಗುಡ್ ಈವ್ನಿಂಗ್. ಇನಿಯಾನ್ ಇಲ್ಲಡೆ ರಸಗುಲ್ಲ ಮಲ್ಪುನು ಎಂಚ ಬಂದೆ ಅಂತ ತೋಜವೆ. ತುಲೆನೆಟ್ ಅರ್ಧ ಲೀಟರ್ ಪೇರುಂಡು ನೆಟ್. ಇತ್ತೇನ ಒಂದು ಪೇರುನು ಯಾನ್ ಇತ್ತೆ ಕೊದ್ಯಾರೆಗ್ ಪಾಡೊಂದುಲ್ಲೆನ್. ಮಾತ್ರ ನೀರು ಪಾಡಂದಿನ ಪೇರು. ನೀರು ಜಾಸ್ತಿ ನೀರು ಪಾಂಡ ಐಟ್ ಜಾಸ್ತಿ ಒಂದು ಬರ್ಪುಜಿ, ರಸಗುಲ್ಲದಂಚಿನ ಬಾವೆದ ದಾಲ ಬರ್ಪುಜಿ. ಅನಿತ್ತೆ ಒಂದೇನು ಗ್ಯಾಸ್ ದೀತ್ ಒಂದು ಕೊದಿನ ಮುಟ ಯಾನಿತ್ತೆ ಕಾತೊಂದುಲ್ಲೆನ್. ಕೊದಿ ಬೊಕ್ಕ ನೆಕ್ ಏನ ಮಲ್ಪೊಡು ಅನ್ ಪನ್ಪೆ. ತುಲೆ ಒಂದು ಇತ್ತೆ ಕೊದ್ಯರೆ ರೆಡಿ ಆತುಂಡು. ನೆಕ್ ಏನ ಮಲ್ಪೊಡು ಪಂಡ ಒಂಜಿ ಸ್ಪೂನು ಲಿಂಬೆ ರಸ ಇಜಿಂಡ ವಿನಿಗರ್ ಇಂದೆನ್ ತುಲೆ ಅಲ್ಪ ಅಲ್ಪ ನಾಲ್ ಸುತ್ತಲ ಪಾಡೊಂದುಲ್ಲೆ. ಅದಾಗನೆ ಪೇರು ಪುಡ ಉಂಡು. ಪೇರ್ ಪುಡ ಉಂಡು ಪಂದು ವಿನಿಗರ್ ಇಜಿಂಡ ಲಿಂಬೆ ರಸ ಪಾಡ್ನು. ರಡ್ಲ ಪಾಂಡ ಓಲ ಒಂಜಿ ರಡ್ಡೆಟ್ ಊಲ ಒಂಜಿ ಪಾಡ್ಂಡ. ಇತ್ತೆ ಸ್ಪೂನ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ದಾಯೆ ಪಂಡ ಪುಡ ಸಾರಿ ವಿನಿಗರ್ ಪಾಡ್ನಲ್ಪನೆ ಅವು ಪುಡ ಉಂಡು. ಇಡೀ ಮಾತ ಕೊಡಿಗ್ಲ ಪುಡ ಉಜ್ಜಿ. ಐಕೋಸ್ಕರ ಸ್ಪೂನುಡು ಮಿಕ್ಸ್ ಮಲ್ತುಂಡ ಇಡೀಕ ಸ್ಪ್ರೆಡ್ ಆಪುಂಡು. ಅದಾಗ ಪೇರ್ ಫುಲ್ ಪುಡ ಉಂಡು. ಗೊತ್ತಾಪುಂಡು ಫುಲ್ ಪುಡಾಂಡ ಪಂಡ ನೀರ್ದ ಅಂಶ ಬೇತೆನೆ ಆಪುಂಡು, ಪೇರ್ದ ಅಂಶ ಬೇತೆನೆ ಇಪ್ಪುಂಡು. ಉಂದು ಇತ್ತೆ ಕರೆಕ್ಟ್ ಆದ್ ಪುಡ ಆದಿಜಿ, ನಿಕ್ಲೆಗ್ ಗೊತ್ತಾಪುಂಡು ಪೇರ್ ಪೇರೆ ಉಂಡು. ಇತ್ತೆ ಒಂತೆ ಗ್ಯಾಸ್ ಫಾಸ್ಟ್ ದೀದ್ ಒಂಜಿ 5 ನಿಮಿಷ ಕೊದ್ಯರೆ ಬುಡ್ಂಡ ತನ್ನಾತಿಗೆ ಫುಲ್ ಪುಡ ಉಂಡು. ಇತ್ತೆ ಯಾನ್ ಗ್ಯಾಸ್ ಫಾಸ್ಟ್ ಇತ್ತೆ ಯಾನ್ ತುಲೆ. ಇತ್ತೆ ತುಲೆ ನೀರು ಬೇತೆನೆ ಆತುಂಡು, ಬಾವೆ ಬೇತೆನೆ ಆತುಂಡು. ಇತ್ತೆ ಉಂದು ಇಡೆಗ್ ರೆಡಿ ಆತುಂಡು. ಉಂದೆನ್ ಯಾನ್ ಇತ್ತೆ ಗ್ಯಾಸ್ ಗೆತ್ತುದು ನೀರುನು ಐತ ನೀರು ಪೂರ ದೆಪ್ಪರೆಂಡು. ಅವು ಎಂಚ ಮಲ್ಪುಂಡು ತೋಜವೆ ಅನಿತ್ತೆ. ಕೆಲವೊಂದು ಲಾಯ್ಕ್ ಪುಡಾದುಂಡು, ನಿಂಕ್ ಗೊತ್ತಾಪುಂಡು ತೂನಗನೆ ನೀರು ಫುಲ್ಲು ಬೇತೆ ಆತುಂಡು. ಇತ್ತೆ ಯಾನ್ ಒಂಜಿ ಅರ್ಪುನೆಟ್ ನಿಕ್ ಉಂದೆನ್ ಪಾಡುವೆ. ಇಜ್ಜಿಂಡ ತೆಲ್ಪುದ ಒಂಜಿ ಕುಂಟು ಇತ್ತುಂಡಲ ಆಪುಂಡು. ಉಂದಿತ್ತೆ ಅರ್ಪುನೆಟ್ಟಾಡ್ ಇಜ್ಜಿಂಡ ಚಾರ್ಪುನೆಟ್ಟಾಡ್ ಇಜ್ಜಿಂಡ ಒಂಜಿ ತೆಲ್ಪುದ ಕುಂಟುಡಾಡ್ ಉಂದು ಲಾಯ್ಕ್ ಮಲ್ತ್ ಅರ್ಥ ನೋಡ್ತುಲೆ ಇಂಚ ಫುಲ್ ಅರ್ಥ ನೋಡು. ನೀರು ಫುಲ್ ಪೋಡು. ಇತ್ತೆ ಅವೇನು ಕುಡ ಕ್ಲೀನ್ ಮಲ್ಪರುಂಡು. ದಾಯೆ ಪಂಡ ನಮ ವಿನಿಗರ್ ಲಿಂಬೆ ರಸ ಪಾಡ್ದುಪ್ಪುವ, ಅಂಚಾದ್ ಅವು ಪುಲಿ ಇಪ್ಪುಂಡು. ಇತ್ತೆ ಅಂಚನ ರಸಗುಲ್ಲ ತಿನ್ನಗ ಪುಲಿ ಆಪುಂಡು. ಐಕೋಸ್ಕರ ಇತ್ತೆ ಯಾನ್ ಕುಡ ಒಂಜಿ ಬೌಲ್ ನೀರು ಗೆತ್ತೊಂದು ಉಲ್ಲೆ. ಅವೇ ಇಟ್ಟೆ ನೀರು ಗೆತ್ತೊಂದು ಲಾಯ್ಕ್ ಮಲ್ತ್ ಅವೆನ್ ನುಂಗೊಡ್ತುಲೆ. ಫುಲ್ಲು ಮುದ್ದೆ ಮಲ್ಪರೆ ಅಲ್ಲಿ ಇಂಚ ಐನ್ ಬುಡ್ಪಾದ್ ಲಾಯ್ಕ್ ಮಲ್ತುದು ಲುಂಬೊ ಉಂದು ನೀರು ಮಲ್ತ್ ನೀರು ಪಾಡ್ದ್ ಕ್ಲೀನ್ ಮಲ್ಪೊಡು. ಅವೆನ್ ಪುಲಿತ ಅಂಶ ಪೂರ ಬುಡೊಡು. ಐಕೋಸ್ಕರ ತಿಂಡ ಬೊಕ ಅವು ಹಾಲಾಪುಂಡು. ಪುಲಿ ಇತ್ತುಂಡ ಪುಲಿ ಪುಲಿ ಆಪುಂಡು ತಿನ್ನಗ. ಅಂಚ ಒಂಜಪ್ಪರೆ ಬಲ್ಲಿ ಪಂದ್ ಇಂಚ ಲಾಯ್ಕ್ ಮಲ್ತುದು ಕ್ಲೀನ್ ಮಲ್ತೊನ್ನು. ಇಂಚ ಕ್ಲೀನ್ ಮಲ್ತೊನೊಡು. ಉಂದಿತ್ತೆ ಕ್ಲೀನ್ ಮಲ್ತೊಂದು ಆಯಿ ಬೊಕ್ಕ ಕುಡ ಚಾರ್ಪು ನೆಟ್ಟಾಡ್ ಕುಂಟುಡಾಡ್ ಫುಲ್ಲು ಅರ್ತೊನೊಡು. ತುಲೆ ಪೇರ್ದ ಅಂಶ ಪೂರ ಉಪ್ಪುಂಡು ಫುಲ್ ಪೋಡು. ಉಂದೆನಿತ್ತೆ ಅರ್ತೊನ್ವೆ ಲಾಯ್ಕ್ ಮಲ್ತುದು ಐಟ್ ನೀರ್ದ ಪಸೆ ಚೂರು ಲಪ್ಪರೆ ಬಲ್ಲಿ. ದಾಯೆ ಪಂಡ ನಮ್ಮ ಸಕ್ಕರೆ ಪಾಕ ಪಾಡ್ನಗ ನೀರ್ದ ಪಸೆ ಫಸ್ಟಿಗೆ ಇತ್ತುಂಡ ಸಕ್ಕರೆ ಪಾಕ ಉಳ್ಳಾಯ್ಡ್ ಒಯ್ತೊನುಜಿ. ತಿನ್ನಗ ನೀರು ನೀರು ಆಪುಂಡು ನೀರ್ದ ಅಂಶ ಇತ್ತುಂಡ. ಐಕ್ ಉಂದೆನ್ ಲಾಯ್ಕ್ ಮಲ್ತುದು ಪುಂಟೋಡು ನೀರ್ದ ಅಂಶ ಫುಲ್ ಪೋಡು. ಇಂಚ ಮಲ್ತುಂಡಲ ಕೈಟ್ ಇಂಚ ಒತ್ತುದು ಪುಂಟುಂಡಲ ಆಪುಂಡು. ಯಾನ್ ಇಂಚ ಮಲ್ತೊಂದುಲ್ಲೆ ಬೊಕ ಕೈಟ್ಲ ಇಂಚ ಪುಂಟರೆ ಆಪುಂಡು. ಬೊಕ ಪುಂಟುವೆನ್ ಇತ್ತುಂಡ ನೀರು ಮಿನಿ. ತುಲೆ ಒಂದಿತ್ತಿ ಯಾವು ಯಾನಿತ್ತೆ ಒಂಜಿ ಪ್ಲೇಟ್ಗ್ ಯಾನಿತ್ತೆ ಪಾಡೊನ್ವೆ ಉಂದೆನ್. ಇತ್ತೆ ಸಕ್ಕರೆ ಪಾಕಗ್ ತುಲೆ ಯಾನ್ ಒಂದು ಬೌಲ್ಡ್ ನೆಟ್ ಮೋಸ್ಟ್ಲಿ ಒಂಜಿ 50 ಗ್ರಾಮು ಸಕ್ಕರೆ ಇಪ್ಪು. ಉಂದೆನಿತ್ತೆ ಪಾಕ ಬರ್ರೆಗ್ ಯಾನ್ ಪಾಡೊಂದುಲ್ಲೆನ್. ಮಸ್ತ್ ಗಟ್ಟಿ ಪಾಕತ್ ಒಂತೆ ಸಕ್ಕರೆದ ನೀರು ಉಪ್ಪುನಾತ್. ನೆಟ್ ಯಾನ್ ಇತ್ತೆ ಒಂಜರೆ ಬೌಲ್ ನೀರು ಆಪಿನಾತ್ ಅವೇ ಇಟ್ಟೆ ಒಂಜರೆ ಬೌಲ್ ನೀರು ಆಪಿನಾತ್ ನೀರು ಪಾಡೊಂದುಲ್ಲೆನ್. ಇತ್ತೆ ಯಾನ್ ಗ್ಯಾಸ್ ಇತ್ತೆ ಕೊದ್ಯರ್ ದೀಪೆನ್. ಅವೆಡ್ ದುಂಬು ನಮ ಆ ಪನ್ನೀರ್ನ್ ಫುಲ್ಲು ಕೈಟ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪೊಡು. ಪೊಡಿ ಪೊಡಿ ಪೆರಲ್ಲಿ ನಮ ಚಪಾತಿದ ಹಿಟ್ಟು ಎಂಚ ಕಲಪು ಆ ಟೈಪ್ ಆವೊಡು. ಲಾಸ್ಟ್ಗ್ 5-10 ನಿಮಿಷ ಅವೆನ್ ಲಾಯ್ಕ್ ಮಲ್ತ್ ನಮ ಇಂಚ ಚಪಾತಿ ಎಂಚ ನಮ ಲಾಟರೆ ನಾದುವ ಅಂಚನೆ ಮಲ್ಪೊಡು. ಅವೆಡ್ದ್ ತುಲೆ ನೀರು ಇತ್ತುಂಡ ಫುಲ್ಲು ಪುಂಟುದು ಗೆತೊನೊಡು. ತುಲೆ ಐಟ್ ಸುಮಾರು ನೀರು ಇತ್ತುಂಡ ಆಂಡಲ ಯಾನ್ ದೆತ್ತಿನೆಟ್ ಉಂದೆನ್ ಯಾನ್ ಫುಲ್ ಪುಂಟುದು ಗೆತೊನ್ವೆ ಯಾನ್. ಇತ್ತೆ ಯಾನ್ ನಿಕಲೆಗ್ ಮಿತ್ತು ಸ್ಲ್ಯಾಪ್ ಉಂದೆಟ್ ಮಲ್ಪರೆ ಇಷ್ಟ ಇಜ್ಜಿಡ ಒಂಜಿ ಪ್ಲೇಟ್ ಮಲ್ತನ ಎಂಕ್ ಪ್ಲೇಟ್ ಮಲ್ಪರೆ ಕರೆಕ್ಟ್ ಆಪುಜಿ ಫುಲ್ಲು ಮಿತ್ತು ಮಾರ್ಬಲ್ನ ಕ್ಲೀನ್ ಮಲ್ತದ ಅವೆಟ್ ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ತೊನೊಡು. ನಮ್ಮ ಚಪಾತಿಗೆ ಎಂಚ ಫುಲ್ ನೈಸ್ ಆದ್ ಮಲ್ಪ ಅಂಚನೆ ಉಂದೆನ್ನ ಇಟ್ಟು ಪೊಡಿ ಪೊಡಿ ಚೂರ್ಲಪ್ಪರೆ ಲಾಸ್ಟ್ ಲಾಸ್ಟ್ಗ್ ಮೈದಾ ಹಿಟ್ಟು ಕಲಪುನಗ ಎಂಚನ ಅವು ಅಂಟಾದ್ ಬರ್ಪುಂಡು ಆ ಟೈಪ್ ಆವೊಡು ಫುಲ್ ಆ ಟೈಪ್ ಆವೊಡು ಪೊಡಿ ಪೊಡಿ ಚೂರ್ಲಪ್ಪರೆ ಬಲ್ಲಿ ಪೊಡಿ ಪೊಡಿ ಒಂಜಿ ವೇಳೆ ಇತ್ತುಂಡ ನಮ್ಮ ಪಾಕೊ ಪಾಡಿನ ಫುಲ್ ಕಲರ್ದು ಪೋಪುಂಡು ಅಂಚಾರೆ ಬಲ್ಲಿ ಒಂದು ಗಟ್ಟಿ ಆವೊಡು ಪಂದ್ ಫುಲ್ ಇತ್ತೆ ಒಂದು 10 ನಿಮಿಷ ಆಂಡಲ ಇಂಚ ಮಲ್ತೊಂದು ಇಪ್ಪೊಡು. ಇತ್ತೆ ಇತ್ತೆ ಫುಲ್ ಇತ್ತೆ ರೆಡಿ ಆಂಡ್ ಇತ್ತೆ ಒಂದು ಮಲ್ತೊಂದುಲ್ಲೆ ಯಾನ್. ಇತ್ತೆ ಒಂದು ಆಲ್ರೆಡಿ ರೆಡಿ ಆ ಬತ್ತುಂಡು ತುಲೆ ಇಂಚ ಫುಲ್ಲು ಮುದ್ದೆ ಮಲ್ಪುನಾಗ ಫುಲ್ ಉಂಡೆ ಬರೋಡು ತುಲೆ ಇಂಚ ಆಪುಂಡು ಹಿಟ್ಟುದ ಲೆಕ್ಕ ತುಲೆ ನಮ್ಮ ಮೈದಾ ಹಿಟ್ಟು ಚಪಾತಿ ಹಿಟ್ಟು ಕಲಪುನಾಗ ಎಂಚ ಆಪುಂಡು ಹಿಟ್ಟು ಅಂಚನೆ ಆಪುಂಡು. ಇತ್ತೆ ಉಂದೆನ್ ಯಾನ್ ನಿಕಲೆಗ್ ಏತ್ ಮಲ್ಲ ಉಂಡೆ ಬೋಡು ರಸಗುಲ್ಲದ ಆಪಿನಾತ್ ಏತ್ ಮಲ್ಲ ಉಂಡೆ ಬೋಡು ಆತ್ ಮಲ್ಲ ಉಂಡೆ ಮಲ್ತುಂಡ ಉಂದು ಕಿನ್ಯ ಮಲ್ತುಂಡನೆ ಬೊಕ ಅವು ಪಾಕ ಪಾಡ್ನ ಫುಲ್ ಮಲ್ಲ ಆಪುಂಡು ಐಕ್ ಯಾನ್ ಕಿನ್ಯನೆ ಮಲ್ತೊಂದುಲ್ಲೆ ಯಾನ್ ಇತ್ತೆ ಕಿನ್ಯ ಆವೊಡು. ಜಾಸ್ತಿ ಮಲ್ಲ ಬೋಡ್ದು ಇಷ್ಟ ಇತ್ತಿನಕುಲು ಮಲ್ಲ ಮಲ್ತಾಡಂಡ್ ಇತ್ತೆ ಉಂದೆನ್ ಫುಲ್ ಮಲ್ತೊನ್ವೆ ಏತ್ ಆಪುಂಡು ತುಕ್ಕ ನೆಟ್ ಒಂತೆಡ್ ಮಸ್ತ್ ಆಪುಂಡು. ತುಲೆ ಒಂದು ಆಂಡ್ ನೆಟ್ ಇತ್ತೆ ಒಂಜಿ 12 ಆತುಂಡು ತುಲೆ. ಇತ್ತೆ ಯಾನ್ ಉಂದೆನ್ ಅವ್ಲು ಪಾಕ ಫುಲ್ ರೆಡಿ ಆವೊಂದು ಬೈದುಂಡು ಉಂದೆನ್ ಇತ್ತೆ ಪಾಡೊಂದುಲ್ಲೆ ನೆಕ್ ಅವೆಡ್ ದುಂಬು ಏಲಕ್ಕಿ ಇಜ್ಜಿಂಡ ಕೇಸರಿ ಇತ್ತಂಡ ಕೇಸರಿ ಪಾಡೊಲಿ ಏಲಕ್ಕಿ ಪೊಡಿ ಪಾಂಡಲ ಐಕ್ ಫ್ಲೇವರ್ ಉಪ್ಪುಂಡು ಏಲಕ್ಕಿದ ಅಂಚಾದ್ ಏಲಕ್ಕಿದ ಪೊಡಿನ್ ಒಂಜಿ ಪೇಪರ್ಡ್ ಗುದ್ದುದಿತ್ತೆ ಅಂಚಾದ್ ಅವೆನ್ ಪಾಡೊಂಡೆ ಯಾನ್. ಇತ್ತೆ ಯಾನ್ ಮಲ್ದಿನ ರಸಗುಲ್ಲದೆನ್ ಮಲ್ದಿನ ಪೂರೆನ್ನ ಯಾನ್ ಐಕ್ ಪಾಡೊನ್ವೆ ಯಾನ್. ಒಂಜಿ ಏನ ಪಂಡ ಪೇರ್ ಇಪ್ಪಂದಿನಕುಲು ಪೇರ್ದ ಪೊಡಿ ಪಾಡ್ದ್ ಮನಲ ಇಂಚನೆ ಆಪುಂಡು ಸೇಮ್ ಪೇರ್ ಇಪ್ಪಂದಿನಕುಲು ಒಂತೆ ಪೇರ್ದ ಪೊಡಿನ್ ಇಂಚನೆ ಇಂಚನೆ ಪ್ರೊಸೀಜರ್ ಮಲ್ತುನಾಂಡ್ ಕರೆಕ್ಟ್ ಆಪುಂಡು. ಆಂಡ ಮಾತ್ರ ಪೇರ್ದ ಪೊಡಿಗ್ ಮಾತ್ರ ಫಸ್ಟ್ ಬೆಚ್ಚ ನೀರು ಪಾಡೊಡು ಆಪುಂಡು. ಇತ್ತೆ ಯಾನ್ ಉಂದು ಆಂಡ್ ಆ ಸಾರಿ ಉಂದು ಇತ್ತೆ ಬಾಯಿ ದೀದ್ 5 ನಿಮಿಷ ಬುಡ್ತೆ ತುಲೆ ಅವು ಅಡೇಗೆ ಮಲ್ಲ ಆತುಂಡು ತುಲೆ ಉಂದು ಇತ್ತೆ ಗಟ್ಟಿ ಆವೊಂದು ಬೈದುಂಡು ಸಕ್ಕರೆದ ಪಾಕಲ. ಉಂದು ಬೇಯ್ತುಂಡ ಇಜ್ಜ ಗೊತ್ತಾಪುಂಡ ಫುಲ್ಲು ಕಲರ್ ಚೇಂಜ್ ಆಪುಂಡು ಒಂತೆ ಯೆಲ್ಲೋ ಕಲರ್ ಟರ್ನ್ ಆಪುಂಡು. ಉಂದು ಇತ್ತೆ ಯಾನ್ ಫುಲ್ ತಿರ್ಗಾದ್ ಪಾಡುವೆ ದಾಯೆ ಪಂಡ ಮಿತ್ತ್ ನಿಕಲೆಗ್ ಗೊತ್ತಾಪುಂಡು ಮಿತ್ತುರ್ದು ಬೊಲ್ದು ಬೊಲ್ದೇ ಉಂಡು ಅವು ಬೇಯ್ದುಜು. ಇತ್ತೆ ಫಸ್ಟ್ಗ್ ಒಂಜಿ 2 ನಿಮಿಷ ಫಾಸ್ಟ್ ದೀವೊಡು ಗ್ಯಾಸ್ ಅವೆಡ್ದ್ ಬೊಕ್ಕ ಒಂಜಿ 5 ನಿಮಿಷ ಸ್ಲೋ ದೀವೊಡು ಕುಡಲ ಮಲ್ಲ ಆದಿಪ್ಪುಂಡು. ಯಾನ್ ಇತ್ತೆ ಫುಲ್ಲು ತಿರ್ಗಾದ್ ಪಾಡ್ದ್ ಇತ್ತೆ ಬಾಯಿ ಮುಚ್ಚಿದ್ ಯಾನ್ ದೀವೊನ್ವೆ ಯಾನ್. ತುಲೆ ಎಂಚ ಆತುಂಡು ತುಲೆ ನನ್ಲ ಕುಡಲ ಮಲ್ಲ ಆರೆ ಉಂಡು. ಉಂದಿತ್ತೆ ನೀರು ಕೊದಿನ ಒಂದು ಪಾಕ ಕೊದ್ಯ ಮನಗ ಉಂದಿತ್ತೆ ಪಾಡ್ನಗ ಒಂತೆ ಮಲ್ಲ ಆಪುಂಡು ಇತ್ತೆ ಕುಡಲ ಮಲ್ಲ ಆಪುಂಡು. ಒಂದು 5 ನಿಮಿಷ ಆಯಿ ಬೊಕ್ಕ ಎಂಚ ಆತುಂಡು ಅಂದ್ ತೋಜಾಂಡ್ ನಿಕ್ಲೆ ತುಲೆ ಫುಲ್ಲು ಜಿಂಜಿದು ಮಸ್ತ್ ಲಾಯ್ಕ್ ತೋಜುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ಬಾರಿ ಶೋಕ್ ಆಪುಂಡು. ನಮ್ಮ ನೀರು ಇಜ್ಜಿಡ ಮಾತ್ರ ಇಂಚಾಪಿನ ಒಂಜಿ ವೇಳೆ ನೀರು ಇತ್ತುಂಡ ಪೇರ್ದ ದೆಟ್ ನಮ ಮಲ್ತಿನ ಮಿಕ್ಸ್ ಮಲ್ತಿನ ನೀರು ಮೀನು ಇತ್ತುಂಡ ಅವು ಇಂಚ ಆಪುಜಿ ಫುಲ್ ಪೊಡಿ ಪೊಡಿ ಆಪುಂಡು ಬೊಕ ಪಾಕಲ ಉಲಾಯಿ ಒಯ್ತೊಂದುಜಿ ಫುಲ್ ನೀರು ನೀರು ಆಪುಂಡು ತಿಂಡ್ರೆ ದಾಲ ಎಡ್ಡೆ ಆಪುಜಿ. ಉಂದಿತ್ತೆ ರೆಡಿ ಆವೊಂದು ಬತ್ತುಂಡು ಯಾನೊಂಜಿ ನಿಕಲೆಗ್ ಬೌಲ್ಡ್ ಪಾರ್ದ್ ತೋಜಾವೆ ಎಂಚ ಆತುಂಡು ಪಂದ್ ಬಲೆ ಪೋಯ್ ತುಲೆ ಏತ್ ಲಾಯ್ಕ್ ಆತುಂಡು ಅಂದ್ ತೋಜಾವೆ ಮಸ್ತ್ ಲಾಯ್ಕ್ ಆತುಂಡು. ಫುಲ್ಲು ನೀರು ನೀರಾದ್ ನಮ ಗುಲಾಬ್ ಜಾಮೂನ್ ಎಂಚ ತಿನ್ಪ ಅಂಚನೆ ಆದಿತ್ತುಂಡು ನಿಕ್ಲೆಗ್ ಗೊತ್ತಾಪುಂಡು ತೂನೆ ಪಾಡ್ನಗ ಬೊಕ ಉಂದು ಗಟ್ಟಿ ಆಪುಂಡು ಒಂತೆ ನೀರ್ಡ್ ಬೇಯ್ತಿನೆ ಉಂದು ಫುಲ್ ಗಟ್ಟಿ ಆಪುಂಡು ಪಾಕೊಡು ಬೇಯ್ತಿನೆ. ಮಸ್ತ್ ಈಸಿ ಉಂಡು ಉಂದು ನಿಕುಲು ಟ್ರೈ ಮಲ್ತ್ ತೂವೊಡೆ ಉಂದೆನ್ ಫುಲ್ಲು ಎಲ್ಲೋ ಎಲ್ಲೋ ಆತುಂಡು ತೂಲೆ ಮಸ್ತ್ ಲಾಯ್ಕ್ ಆತುಂಡು. ಈ ವಿಡಿಯೋನು ಯಾನ್ ಇಡೆಗ್ ಎಂಡ್ ಮಲ್ಪುವೆ. ಈ ವಿಡಿಯೋ ಲೈಕ್ ಆಂಡ ನಿಕ್ಲೆಗ್ ಲೈಕ್ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರ್ಗ್ಲ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.